Hi guys, welcome back to my YouTube channel. So मस्त ದಿನಾಂಡ್ ವ್ಲಾಗ್ ಪೂರ ಪಾರ್ದಿಜ್ಜಾನು ರೀಸನ್ ಗೊತ್ತುಂಡ ಏನು ವ್ಲಾಗ್ ಪಾರ್ದಿದ್ದು ಬಂದು ಸೊ ಬ್ಯಾಕ್ಗ್ರೌಂಡ್ ಇಗ್ನೋರ್ ಮಲ್ಪಲೆ ಬಾಲ್ಯದ ಪೂರ ಕುಂಟುಂಡು ಅಂಚೂರು ಇಗ್ನೋರ್ ಮಲ್ಪಲೆ ಇಲ್ಲ ಬಾಲ್ಯ ಇತ್ತಿನ ಇಲ್ಲು ಬಂಡ ಅಂಚನೆ ಫುಲ್ ಮೆಸ್ಸಿ ಅದು ಉಪ್ಪುಂಡು ಅಂಚದು ಬ್ಯಾಕ್ಗ್ರೌಂಡ್ ಫುಲ್ ಇಗ್ನೋರ್ ಮಲ್ಪಲೆ ಯಾನ್ ಎನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಬಂದುಲ್ಲೆ ಫಸ್ಟ್ ಏನು ಪಾರ್ಟ್ ವೈಸ್ ಪನ್ಪೇನು ಫಸ್ಟ್ ಮಂತ್ ಹಿಡ್ದು 3 ಮಂತ್ ಮುಟ್ಟ ಬೊಕ್ಕ 4 ಮಂತ್ ಹಿಡ್ದು 6 ಮಂತ್ ಮುಟ್ಟ 7 ಮಂತ್ ಹಿಡ್ದು 9 ಮಂತ್ ಮುಟ್ಟ ಎಂಚೆನ್ನ ಪ್ರೆಗ್ನೆನ್ಸಿ ಜರ್ನಿ ನಡತನ ನಾನು ಪನ್ಪೆ ಸೊ ಏನು ಫಸ್ಟ್ ಹಿಡ್ದು ಎನ್ನ ಇಂಕ್ ಏನು ಪ್ರೆಗ್ನೆಂಟ್ ಬಂದು ಎಂಚ ಕನ್ಫರ್ಮ್ ಮಾಡಂದು ನಿಕ್ನೊಟ್ಟಿಗೆ ಶೇರ್ ಮಲ್ಪೇನು ದಾದ ಪಂಡ ಫಸ್ಟಿಗೆ ಎತ್ತೇನೆ ನಮಕ್ ಮಂತ್ಲಿ ಪೀರಿಯಡ್ ಆಪುಂಡು ಸೊ ಇಂಕ್ 7 ಡೇಸ್ ಲೇಟ್ ಆಂಡ್ ಆಯ್ಜಿ ಇಂಕ್ ಟೆನ್ಷನ್ ಆಂಡ ಪ್ರತಿಯೊಂದು ಪೊಣ್ಣಕ್ಲ ಪೀರಿಯಡ್ಸ್ ಲೇಟ್ ಆಂಡ ಪೂರ ಟೆನ್ಷನ್ ಆಪುನಾನೆ ಅಂಚದು ಪುನಗ ಎಂಕ್ ಟೆನ್ಷನ್ ಆಂಡ್ ದಾಯನಲ್ಲ ಆತಿಜ್ಜಿ ಅವಾಗ ಕೋಪ ಪೂರ ಬರ್ಪಿನ ಜಾಸ್ತಿ ಪೀರಿಯಡ್ಸ್ ಪೂರ ಕೈತಲನಗ ಇಜಿಂಡ ಆಯ್ಜಿಂಡ ಪೂರ ಕೋಪ ಬರ್ಪಿನ ಜಾಸ್ತಿ ಏರ್ಡಲ ಪಾತ್ರೆ ಇಷ್ಟಜ್ಜಿ ಏರ್ಡಲ ಪಾತ್ರೆ ಪುನಗ ಕೋಪ ಬರ್ಪಿನಿ ಏರೇನು ತೂನಗಳ ಕೋಪ ಬರ್ಪಿನಿ ಹೊರ್ಕೆ ಉಪ್ಪುಗ ಅಂದ ಹಾಪಿನಿ ಅಂಚೆ ಪೂರ ಹಾಕೊಂಡು ಅಂಚಿನ ಇಂಕ್ಲ ಟೆನ್ಷನ್ ಪೂರ ಅಂತುನಿ ನನ್ನ ಹಸ್ಬೆಂಡ್ ಪನ ಅಂತ ಇಂಚಿಂಚೆ ಟೆನ್ಷನ್ ಹಾಕೊಂಡು ದಾಲ 7 ಡೇಸ್ ಅಣ್ಣನೆಲ್ಲ ಹತ್ತಿಜ್ಜಿ ಬಂದು ಅಂಚೆ ಏನು ಫ್ರೆಂಡ್ ಹಾಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ತಂತ ಈಗ ಹಾಕ್ಲು ಪಂಡೇರು ಈ ವೈಕ್ಲ ಚೆಕ್ ಮಾಡ್ತು ತೂಲ ಒಂದು ಅರ್ಥ ಅಂದು ದ ಪಂಡ ಒಂಜು ವೇಳೆ ಅಂದು ಪಂದ ಅಂಡ ದಾದ ಒಂಜಿ ಖುಷಿ ಆಯ್ತು ಅಂದು ಅಂಚ ಯಾನು ಅವೇ ದಾದ ಮಲ್ತೆ ಫಸ್ಟ್ ಏನು ಡಾಕ್ಟರ್ ನಡೆ ಪೋಯಾನು ಪಂಡ ಇಂಚ ಪೀರಿಯಡ್ಸ್ ಆಗ್ತಿಜಿ ಕೆಲವು ದಾದಂಡಲ್ಲಿ ರೀಸನ್ ಆವಂದು ಇಪ್ಪರೆಲ್ಲ ಹಾಕೊಂಡತ್ತ ಅಂದು ಬಂದೇನು ಚೆಕಪ್ ಡಾಕ್ಟರ್ ನಡೆ ಪೋಯಾನು ಡಾಕ್ಟರ್ ನಡಲ ಆರ್ಲ ಪಂಡೇರು ವೈಕ್ಲನಿಕ್ಲು ವಾಟರ್ ಪಂಡ ವಾಟರ್ ಮೆಲನ್ ಒಂದು ವಾಟರ್ ಮೆಲನ್ ಬೊಕ್ಕ ನೀರು ಸಮ ಪರ್ಲೆ ಹೀಟ್ ಮಲ್ಪೊರ್ಚಿ ನೀರು ಸಮ ಪರ್ಲೆ ಪಂಡ ಗೊತ್ತುಜ್ಜತ್ತ ಅಂದ ಅತ್ತ ಬಂದು ವೈಕ್ಲ ನಮ್ಮ ಸೇಫ್ಟಿ ನಮ್ಮ ಉಪ್ಪುಗ ಬಂದು ಡಾಕ್ಟರ್ ಪಂಡೆ ಬೊಕ್ಕನಿಕ್ಲು ಅಂದು ಪಂದಾಂಡ ಬಲ್ಲೆ ಪಂದು ಬಂದಿತ್ತಿರು ಅಂಚ ಎಂಡದ ಮಲ್ತೆ ಅಲ್ಟ್ ಡಾಕ್ಟರ್ ಚೆಕಪ್ ಆದು ಏನು ಬಂದಾಗ ಮೆಡಿಕಲ್ಡ್ ಕಿಟ್ಟದೆ ತಂದು ಬರ್ತದು ಡಾಕ್ಟರ್ ಪಂಡೇರು ಯಾನ್ ಪೋದಿತ್ತೆ ಪಂಡ ಪೀರಿಯಡ್ಸ್ 7 ಡೇಸ್ ಆದಿತ್ತು ಆ ದಿನ ಯಾನ್ ಪೋದಿತ್ತೀನಿ 7 ಡೇಸ್ ಆದಿಪ್ಪನಾಗ ಪೋದಿತ್ತೇನೆ ಡಾಕ್ಟರ್ ಪಂಡೇರು ನನ್ನ 2 ದಿನ ಬಿಡ್ದು ತೂಲೆ ಚೆಕ್ ಮಲ್ತು ತೂಲೆ ಪಂಡ 7 ಡೇಸ್ ಗೊತ್ತಾಪುಜಿ 2 ದಿನ ಬಿಡ್ದು ತೂಲೆ ಬಂದು ಪಂಡೇರು ಅಂಚ ಎಂದದ ಮಲ್ತೆ ಒಂಜಿ ಯಾನ್ ಪೋತೀನಿ ಬುಧವಾರ ಶುಕ್ರವಾರ ನಾನು ಚೆಕ್ ಮಲ್ತೆ ಕಿಟ್ಟೆಡ್ ಮಾರ್ನಿಂಗ್ ಚೆಕ್ ಮಲ್ತೆ 2 ಲೈನ್ ಬರ್ತಂಡು ಹೆಂಗೆ ಕುಡ ಅಂದ ಅತ್ತ ಬಂದು ಕುಡ ಟೆನ್ಷನ್ ಅಂದಂದು ಗೊತ್ತುಂಡು ಬೊಕ್ಕಲ ಅಂದ ಅತ್ತ ಅವು ಅಂದ ಅಂದು ಕುಡ ಹಿಂಗೆ ಟೆನ್ಷನ್ ಅಂಚ ಬೊಕ್ಕನ್ನ ಹೆಂಗೆ ಗೊತ್ತಿಪ್ಪನ ಅಕ್ಕನಕ್ಲೆಡ ಪೂರ ಶೇರ್ ಮಲ್ತೆ ಈಗ ಅಂದು ಗುಡ್ ನ್ಯೂಸ್ ಅಂದು ಈ ವೈಕ್ಲ ಡಾಕ್ಟರ್ ಪೋದು ಬಲ್ಲ ಪಂದು ಪಂಡೇರು ಅಂಚೆ ಬೊಕ್ಕ ನೆಕ್ಸ್ಟ್ ಗೌರ್ಮೆಂಟ್ಗೆ ಪೋಯಾನು ಗೌರ್ಮೆಂಟ್ ಹಾಸ್ಪಿಟಲ್ ಹೋದು ಅವಳು ಟೆಸ್ಟ್ ಮಲ್ಪಾಯೆ ಅವಳ ಪಾಸಿಟಿವ್ ಬರ್ತೀನಿ ನೆಕ್ಸ್ಟ್ ಅಂಚ ಫಸ್ಟ್ ಮಂತ್ ಹೆಂಗೆ ಎನ್ನ ಪ್ರೆಗ್ನೆನ್ಸಿ ನನಗೆ ಗೊತ್ತಿತ್ತಿಜ್ಜಿ 1 ಮಂತ್ ಆಯ್ ಬೊಕ್ಕನಿಗೆ ಗೊತ್ತಾಯ್ನಿ ಪಂಡ 40 ಡೇಸ್ ಆದಿತ್ತಂಡು ಐಡು ಬೊಕ್ಕನಿಗೆ ಗೊತ್ತಾಯ್ನಿ ನೆಕ್ಸ್ಟ್ ಫಸ್ಟ್ ಮಂತ್ ಹಿಡ್ದು ಆತದಲ್ಲ ಹೆಂಗೆ ಪಂಡ ಆ ಟೈಮಡು ಒಂದು ಪೂರ ಜಾಸ್ತಿ ಸೆಕೆ ಪೂರ ಜಾಸ್ತಿ ಅಂಚ ಅದು ನೀರು ಬರೋ ಒಂದಿಟ್ಟು ಅವೊಂದು ಟೆನ್ಷನ್ ಇತ್ತು ಗಳಿಗೆ ಒಂದು ಸತಿ ಏರು ಬಾತ್ರೂಮ್ ಹೋಗ್ತೀನಿ ನೀರು ಪರೋಡು ಬಾತ್ರೂಮ್ ಬೋಡು ಅವು ಪೂರ ಟೆನ್ಷನ್ ಉಂಟು ಅವನಿ ಮಾತ್ರ ಸೆಕೆಂಡ್ ಮಂತಡ್ ಏನು ಆಗ್ತದಲ್ಲ ಹಿಂಗೆ ಚೇಂಜಸ್ ಗೊತ್ತಾಗ್ತಜ್ಜಿ ಆ್ಯಂಡ್ ಕೆಲವರಿಗೆ ಒಂದು ಆಸೆ ಆಪುಣತ್ತ ತಿನ್ಪುನೆಟ್ಟು ಹಿಂಗೆ ಎಂಚ ಪಂಡ ಹೆಂಗೆ ಖಾರ ಜಾಸ್ತಿ ಹೆಂಗೆ ಸತ್ಯ ಬಂದೋಡ ಹೆಂಗೆ ಖಾರ ಆತ ತಿಂದು ಅಭ್ಯಾಸಲ್ಲ ಎತ್ತಿಜ್ಜಿ ಅವತ್ತಂದ್ರೆ ಯಾನು ಸ್ವೀಟ್ ಜಾಸ್ತಿ ಆ ಟೈಮಡು ಹೆಂಗೆ ಸ್ವೀಟಿಂದೇ ಅಂತಿಜ್ಜಿ ಸ್ವೀಟ್ ಬಂದಾಗನೇ ಮುಖ ಸೆಟ್ಟರೆ ಸ್ಟಾರ್ಟ್ ಆಗ್ತದೆ ಖಾರ ಅಂಡ ಏತ್ಲ ತಿನ್ನುವಂತ ಅಂಡ್ ಆ ಟೈಮಡು ನಿಜವಾದ ಖಾರ ತಿನ್ನಲ ಬಲ್ಲಿ ಅಂಡ್ ಲಿಮಿಟೆಡ್ ತಿನ್ನುವಂತೆ ಅಂಡ್ ಆಸನಾಗೆ ಕೇನುಂತಾನು
ಅಂಚ ಖಾರ ಜಾಸ್ತಿ ಇಷ್ಟ ಆಗ್ತದೆ ಅಪ್ಪಗನೆ ಹೆಂಗೆ ಕನ್ಫರ್ಮ್ ಮಾಡಿ ಹೆಂಗಿತ್ತೆ ಆಪಿನಿ ಖಾರ ತಿಂದ ದಾದ ಓ ಬಾಲೆ ಅಪ್ಪನ ಬಂದು ನಾ ಥಾಟ್ ಅಪ್ಪಗನೆ ಬರ್ತೀನಿ ಈಗ ಪಣಂದು ಕನ್ಫರ್ಮ್ ಆಂಡಲ ಬೊಕ್ಕಲ ಅಂಡತ್ತ ಕೆಲವು ಅಂಚಲ ಅಂಚಿಂಚೆ ದಿಪ್ಪರೆಲ್ಲ ಆಪುಂಡು ಪಂಡ ಖಾರ ತಿಂದ ಆಣು ಬಾಳೆ ಹಾಕೋದು ಸ್ವೀಟ್ ಜಾಸ್ತಿ ತಿಂದ ಪುಣ್ಣು ಬಾಳೆ ಹಾಕೋದು ಸ್ವೀಟ್ ಮಸ್ತ್ ಇಷ್ಟ ಅಲ್ಲ ಬೊಕ್ಕ ಕೆಲವೊಂದು ಸಲ ಪಂಡ ಹಾಕೋದು ಖಾರ ಜಾಸ್ತಿ ತಿಂದ ಪುಣ್ಣು ಬಾಳೆ ಆಯರೆಲ್ಲ ಯಾವು ಅಂಚದು ಏನು ಆತು ಪಂಡ ಎಂಕ್ ನೀರು ಪಾರ್ಪುನೇ ಜಾಸ್ತಿ ಎಂಕ್ ಟೆನ್ಷನ್ ಅದೇ ಪಂಡ ಆತು ನೀರು ಪರೊಂದು ಇತ್ತಿನಾಲೆ ಅತ್ಯಾನು ಬೋಡ ಬರ್ತೆ ಏತು ಬೋಡ ಆತೋತಿ ಪರೊಂತೀನಿ ಆ ಟೈಮಿಡೆ ಎನ್ನ ಬೊಕ್ಕ ಬಾಲೆದ ಆರೋಗ್ಯಕ್ಕೋಸ್ಕರ ಏನು ಪರೊಂತಾನು ನೆಕ್ಸ್ಟ್ ಸೆಕೆಂಡ್ ಮಂತ್ಡ್ ಆತದಲ್ಲ ದಾದ ಎಂಕ್ ದಾದ ಪನ್ಪಿನ ಆತದಲ್ಲ ಚಿನ್ಸವೆ ಆಸೆ ಪುರ ಅಂತುಂಡು ಥರ್ಡ್ ಮಂತ್ಡ್ ಮಾತ್ರ ಎಂಕ್ ಮೂರು ಪಂಡ ಎಂಕ್ಲ ಯಾನ್ ಉಪ್ಪುನ ಪ್ಲೇಸ್ಡ್ ಯಕ್ಷಗಾನ ಪೂರ ಇತ್ತೇನೆ ಆ ಟೈಮಡು ಎಂಕ್ ದಾದ ಪಂಡ ಏಪಲ ಆ ಒಂದಿನ ತರೆಬೇನೆ ಶೀತ ಪೂರ ಆ ಟೈಮಡ ಸ್ಟಾರ್ಟ್ ಆಂಡ್ ಎಂಕ್ ತರೆಬೇನೆ ಅನ್ನಾಗ ಅವು ಎಂಚ ತರೆಬೇನೆ ಅಂತ ತುಂಬಂಡೆ ಎಂಕ್ ಉಪ್ಪೇ ಹಾಪಿದೆ ಅಂಚ ತರೆಬೇನೆ ಫುಲ್ಲು ತರೆಬೇನೆ ಕಾಂಡಿರ್ದು ಮಧ್ಯಾಹ್ನ ಮುಟ್ಟ ತರೆಬೇನೆ ಇಡುತ್ತೆ ನನ್ನ ಹಸ್ಬೆಂಡ್ ಬೇಲೆ ಪೂಜಿತ್ತಿರು ಅದೇ ಕಾಲ್ ಮಾಡ್ತೆ ಎಂಕ್ ಇಂಚೆಂಚ ಒಂದುಂಡು ಪೂರ ತರೆಬೇನೆ ಫುಲ್ಲು ಬೇನೆ ಒಂದುಂಡು ಬಂದು ಕಂಡೆ ಅಂಚಾರು ಬೊಕ್ಕ ಎಂಕ್ ಮುಲ್ಪಂದು ಕೈ ತಗೊಂಡು ಹಾಸ್ಪಿಟಲ್ ಇರ್ತಾರೆ ಅಡಿಗೆ ಹೋದು ಮೆಡಿಸಿನ್ ಅಕ್ಲೆಡ ಪಂಡ ಇಂಚೆ ಎತ್ತಪ್ಪಾಗ 2 ತಿಂಗಳು ಕಂಪ್ಲೀಟ್ ಆದಿತ್ತು ತೋಜುಡು ಆ ಟೈಮಡು ಎಂಚ 2 ಮಂತ್ಸ್ ಪ್ರೆಗ್ನೆಂಟ್ ಆನು ಬಂದು ಮೆಡಿಸಿನ್ ತೆತ್ತೊಂದು ಬರ್ತೀನಿ ಅಂಚ ಆ ದಿನ ಒಂಜಿ ತರೆಬೇನೆ ಒಂಜಿ ಬೊಕ್ಕ ಕಮ್ಮಿ ಆಂಡ್ ಬೊಕ್ಕ ನೆಕ್ಸ್ಟ್ ಎಂಕ್ ಕೈ ಬೇನೆ ಸ್ಟಾರ್ಟ್ ಆಂಡ್ ಅವು ನೆಕ್ಸ್ಟ್ ಯಕ್ಷಗಾನದ ಟೈಮಡು ಅಂಚಿನ ಅಪ್ಪಗ ಆ ಟೈಮಡು ಫುಲ್ ಕೈ ಬೇನೆ ಅವು ತಾಗ ಸಡನ್ ಬೇನೆ ಬರ್ತದೆ ಎಂಚ ಬೇನೆ ಬರ್ತನಂದೇ ಗೊತ್ತಿದೆ ಬಾಲೆಜೆ ಇದೆ ಅಂಚಾದು ಬಾಲೆಜೆ ತಿತ್ತಿನ ಟೈಮುಡೆ ಅನ್ನು ಬ್ಲಾಗ್ ವೀಡಿಯೋ ಮಲ್ತೊಂದುಲ್ಲೆ ನಾನು ಅಂಚನೆ ಮಲ್ಪೊಡ ಹಾಕೋಣ ಬಾಲೆಜೆ ತಿಪ್ಪುನ ಟೈಮುಡೆ ಅನ್ನು ವೀಡಿಯೋ ಮಲ್ಪೊಡ ಹಾಕೋಣ ಬೊಕ್ಕ ಎಂಚ ಪಿದಾಯಿ ಪೋನಾಗ ಮಾತ್ರ ಮಲ್ಪೊಲೆ ಆತೆ ಇಲ್ಲಡುಪ್ಪುನಾಗ ಬಾಲೆಜೆ ತಿಪ್ಪುನಾಗನೆ ವೀಡಿಯೋ ಮಲ್ಪೊಡ ಹಾಕೊಂಡು ಅಂಚ ಇಗ್ನೋರ್ ಮಲ್ಪುಲೆ ಅವಿನೇರ್ಲ ಎಂತ ದಾದಾವು ಪಿರೋಟ ಅಂಚ ಪುರ ಕುಂಟುದಿ ಒಂದು ವೀಡಿಯೋ ಮಲ್ತೊಂದುಲ್ಲರು ಬಂದು ಎನ್ನುವರು ನಡದಾಗ ಮಲ್ಪುನಿ ಬರ್ಸದ ಟೈಮು ಕುಂಟು ನುಂಗುಡು ಬಾಲೆ ಎಂಕ್ಲಾಂಡಲ ಮಲ್ಲೆ ಜೆಂಚಾಂಡಲ ಅಡ್ಜಸ್ಟ್ ಮಾಡ್ಬೋದು ಬಾಲೆಗನ್ನು ಬೋಡೆ ಕುಂಟು ಬಾಲೆ ಮೋಷನ್ ಮಾಡ್ಕೊಂಡು ಬೊಕ್ಕ ಯೂರಿನ್ ಮಾಡ್ಕೊಂಡು ಏಪ ಪಂಡ್ರ ಹಾಕುಜದೆ ಅಂಚಾದಪ್ಪನಾಗ ಬಾಲೆದ ಕುಂಟು ಪೂರ ಆಜಿಡ್ತಿದ್ದೆ ಬೊಕ್ಕ ಹಸ್ಬೆಂಡೆಲ್ಲ ಕುಂಟುಂಡ ಬೆನ್ನ ಪೂರ ಇಗ್ನೋರ್ ಮಾಡ್ಕೊಂಡು ಅಂಚದು 3 ತಿಂಗಳ್ದ ಅಂಚೆತ್ತಂಡು ಪಂಡಗ ನರ ಬೇನು ಕೈತ ನರ ಈ ಮುಲ್ತ ಈ ಬೇನು ಉಂಡತ್ತು ಈ ನರ ಉಂಡತ್ತು ಮುಲ್ಪಂಡ ನರ ಉಪ್ಪುಂಡು ಅವು ಬೇನೆ ಜೋರು ಗೊತ್ತಿರ ಸ್ಟಾರ್ಟ್ ಆಂಡ್ ಹಿಂಗೆ ತಡೆದೊಂಡ್ರೆ ಐತಿ ಹಿಂಗೆ ಆ ಟೈಮ್ ಇಡೋದೆ ಬೇನೆ ತರೆ ಬೇನೆ ಓಕೆ ಬೇನೆ ಬಕ್ಕ ಇಂಚ ವಾಮಿಟಿಂಗ್ ಪೂರ ಆತಿದ್ದಿ ವಾಮಿಟಿಂಗ್ ಇಂಚ ಬಂಡ ಕಾಂಡೆ ಚೀಪೆದ ಅಂಚ ಪೂರ ತಿನ್ನಾಗ ಮಾತ್ರ ವಾಮಿಟ್ ಅಂತುಂಡು ಬೊಕ್ಕ ಟ್ಯಾಬ್ಲೆಟ್ ಐತ ಸ್ಮೆಲ್ಲಿಕ್ಕೆ ಏನಾಗ ಟ್ಯಾಬ್ಲೆಟ್ ಪಂಡ ತಿಂದಿಪ್ಪನಾಗ ಒಂಥರ ಸ್ಮೆಲ್ ಬರ್ಪುಂಡು ನೀರು ಪರಂದೆ ಏನು ತಿನ್ನೋಂತೆ ಟ್ಯಾಬ್ಲೆಟ್ ಪಂಡ ಫಸ್ಟ್ ಟ್ಯಾಬ್ಲೆಟ್ ಪಾರ್ದು ಬೊಕ್ಕ ನೀರು ಪರಂತೆ ಅವು ನಿಜದ ಅಂಚದ್ದು ನೀರು ಚೂರು ಪರ್ದು ಬೊಕ್ಕ ಟ್ಯಾಬ್ಲೆಟ್ ಬಾರ್ದು ಬೊಕ್ಕ ನೀರು ಬಂಡ ಟ್ಯಾಬ್ಲೆಟ್ ಬಿಡ್ತೀನಿ ನಾನು ಅಂಚದ್ದು ಮಾಡ್ತಿದ್ದೀನಿ ಆ ಟ್ಯಾಬ್ಲೆಟ್ ಫಸ್ಟ್ ಬಂದು ಬೊಕ್ಕ ನೀರು ಬರ್ತೀನಿ ಅಂಚದಪ್ಪನಾಗ ಒತ್ತಿಕೊಂಡು ಆಯ್ತಾ ಸ್ಮೆಲ್ ಬರ್ಬಿಡತ್ತ ಅವು ಕಕ್ಕದು ಪೂರ ಪೋಂತುಂಡು ಅಂಚ ಪೂರ ಅಂತುಂಡು ನೆಕ್ಸ್ಟ್ ಅಂಚಾಂಡ್ ಅವೇ ಅವ ಕೈ ಬೇನೆ ಪೂರ ಆಂಡ ಅವು ಪೂರ ಎನ್ನ ಹಸ್ಬೆಂಡ್ ಬೊಕ್ಕ ಅವರ ಅಕ್ಕಡ ಬರಿಪಿಲ್ಲದ ಅಕ್ಕಡ ಪೂರ ಕೇಂದು ಐಕ್ ಆಯಿಂಟ್ಮೆಂಟ್ ಪೂರ ಕನಕ್ದು ಪೂಜೆರು ಬೊಕ್ಕ ಒಂಜಿ ಕಮ್ಮಿ ಆಂಡ್ ಸೊ 3 ತಿಂಗಳ್ದ ಮುಟ್ಟ ಪಂಡಾನು 3 ತಿಂಗಳು ಮುಟ್ಟ ಇಂಚೆ ಇತ್ತಂಡು ಮಾತ್ರ ನೀರು ಪಾರ್ಪುನೊಂಜಿ ಮಾತ್ರ ಅಂದಿತ್ತೀನಿ ಬೊಕ್ಕ ಬೇತೆ ದಾಲ ಅಂಚಿನ ದಾಲ ಅಂದಿತ್ತು ಜಿಂಕ್ ದಾದ ಪಂಡ ಪ್ರಾಬ್ಲಮ್ ಪೂರ ಅಂಚನ ದಾದಾಲ ಆಯ್ಜಿ ಆಂಡ ಬೊಕ್ಕ ಇಂಕ್ ಬೇತೆ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂಡ್ ಅವ್ಯಾನು ಪಾರ್ಟ್ 2 ಲಾಗ್ ವೀಡಿಯೋ ಪಾಡ್ಬೇತೆ ಅಪ್ಪಗ ಪನ್ಪೆಯಾನು ಈತ ಮುಟ್ಟ ಆಂಡ್ ಸೊ ನೆಕ್ಸ್ಟ್ ಪಾರ್ಟ್ 2 ಟು ಪನ್ಪ ಪಾರ್ಟ್ 2 ಏನು ಪಂಡ ಪನ್ನೊಂದು ಈ ವ್ಲಾಗ್ ವೀಡಿಯೋ ಕಂಟಿನ್ಯೂ ಇಪ್ಪುಡು ಆ್ಯಂಡ್ ಏನು ಪಾರ್ಟ್ ವೈಸ್ ಪಾಡೊಂದು ಪೋಪೆ.